Hello guys, welcome to the channel. ಈ ವ್ಲಾಗ್ ಡೈಲಿ ರೂಟೀನ್ ದಾಲೆ ಶೇರ್ ಮಾಡ್ತೊಂದು ಇಜ್ಜಿ ಒಂಜಿ ಜಾತ್ರೆದ ವ್ಲಾಗ್ ಅಂದೇ ಪಾಣವಲ್ಲಿ ಇಂಕ್ಲೊಂಜಿ 2-3 ಜಾತ್ರೆ ಬೋದಿತ್ತ ಅಂಚ ಐತ ಚೂರು ಕ್ಲಿಪ್ಪಿಂಗ್ಸ್ ನೆಟ್ಟೆ ಒಟ್ಟು ಮಂತದ್ದು ಶೇರ್ ಮಂತೊಂದುಲ್ಲೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ನಾಗ ತುಂಬು ಈ ಎಂಕ್ಲ ಚಾನಲ್ನ ನಿಕ್ಲು ಒಂದೇ ಫಸ್ಟ್ ಟೈಮ್ ತೊಗೊಂಡಿತ್ತಾರೆ ನಾಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚನೆ ನೀತ ವ್ಲಾಗ್ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ ಇನ್ನಿ ಡೇಟ್ ಏಪ್ರಿಲ್ 16 ಥರ್ಸ್ಡೇನಿ ಇನಿ ಬೈಯಾಗ ಸ್ಟಾರ್ಟ್ ಮಂತೊಂದುಲ್ಲೆ ವ್ಲಾಗ್ನ ದಾದ ವಿಶೇಷ ಪಂಡ ಇನ್ನೊಂಜಿ ಜಾತ್ರೆಗೆ ಹೋಗಾರೆತ್ತಡು ಇಂಕ್ಲ ಮೀದು ಮಾತಾಂಡು ಇನ್ನೊಂಜಿ ಬೈಯಾಗ ಜಾತ್ರೆಗೆ ಹೋಗಾರೆತ್ತನು ಕೊಂಚಾಡಿಗೆ ಅಂಚ ಬೇಗ ಇನ್ನು ಮೀನೆ 4 ಗಂಟೆ ಮೀದು ದೀಪ ಬರೋದು ಇದಾಂಡು ಇತ್ತೊಂಜಿ 6 ಗಂಟೆನಾಗ ಪಿದಾಂಡೆ ಮುಲ್ಪಾಡ್ದೆ ಅಂಚ ಬೇಗ ಮೀದು ದೀಪ ದೀದು ಪೂರ ರೆಡಿ ಆದಾಂಡು ಆಲೆಗ್ಲೆತ್ತೆ ಬಾರಿ ಊರು ಆಯ್ಗ ಗೊಬ್ಬರ ಜನ ಇಜೇರಿಂದು ಮುರಾಯ್ದು ಕೊಂಜಿ ವಾರದ ದಿಂಚಿ ಅತ್ತಿಗಿನ ಮಗಲಿತ್ತಾಳು ಅಂಚ ದೆಡ್ಡೆ ಉಂಟುಂಡು ಗೊಬ್ಬಿ ಎಲ್ಲ ಉಪದ್ರವನ್ ಬೇರೆ ಮಾತ ಇನಿ ಅಲ್ಲಿ ಬೊಲ್ಪುಗು ಹೋಯಲ್ಲ ಕಟೀಲ್ಡ್ ಜಾತ್ರೆ ಐತೆ ಅಲ್ಲಿ ಅಲ್ಪ ಕಾಲೇಜಿಗೆ ಹೋಗ್ಪುಂಡೆ ಕಟೀಲ್ಡ್ ಅಂಚ ಅಲ್ಪ ಕಾಲೇಜದ ಲೆಕ್ಕಡೆ ವಾಲಂಟಿಯರ್ಸ್ ಅದು ವರ್ಕ್ ಉಂಡಿಗೆ ಅಂಚ ಅದೇ ಅಡೆ ಹೋತಾಲೆ ಬಾಯಿಗೆ ಬಡ್ರೆ 5 ಗಂಟೆ ಒಂದು ಬತ್ತಂಡಿತ್ತೆ ನನ್ನತ್ತೆ ಪಿದಾಡೋಡು ಆಚಾರ್ಯನ ಪೋಪುಣೆ ಪಂಡೇರು ಇವೆಲ್ಲ ಬರಡಾತೆ ಬೇಲೆ ಹಿಡ್ದು ಬತ್ತನೇನೈತೆ ಪಿದಾಡ್ದು ಪೋಪುಣೆ ಒಂದು ಬೊಲ್ಪುದ ಅತ್ತಿಗೆ ನಮ್ಮ ಮಗಲ್ ಪಿದಾಡ್ನಾಗದ ಬಾಲೆ ಬಾರಿ ಬೇಜಾಡಿತ್ತೆ ಪೋರ್ಚಿ ಬಣ್ಣೊಂದಾಲ್ಡ ಅಂಚ ಪೋಣಗ ಸನ ಮಣಿತ್ತದು ಜೇಲ್ಡ ಬಾಯಿ ಸನ ಪಂತಿಜೆ ಕೋಪಾಡು ಕುಳ್ಳದಿತ್ತೆ ಪೋರ್ಚಿ ಬಂಡದು ಕೋಪಾಡು ಉಪದ್ರಾಣ್ ಪುಣೆಲಾಗಿತ್ತೆ ಏನು ಏಟ ಕೋಪ ಇರಿಗೆ ಅಕ್ಕಡನಾ ಅಕ್ಕ ಪೋಯರಿಂದ ಏಟ ಕೋಪ ಅಕ್ಕಡನಾ ದಾಯ ಕೋಪ ಅಕ್ಕ ಪೋಯರಿಂದ ಬಪ್ಪೆರಿಗೆಲ್ಲ ಅಂಜಿ ಅಕ್ಲಿ ಇತ್ತಂಜಿ ಗಂಟೆ 6 ಗಂಟೆ ಒಂದು ಬತ್ತಂಡು ಎಂಕ್ಲ ಜಾತ್ರೆ ಪೋಯರ ಪಿದಾಡ್ನೆ ಇಂಬೆನ್ನ ಫ್ರೆಂಡ್ ಒಂಜಿ ಬರ್ಪೇರು ರಿಲೇಷನ್ ಕಾರ್ ಕಣಪೆ ಬಂಡೇರು ಅಂಚೆ ಕಾರ್ಡ್ ಪೋಯಿಂದು ಬಾಲೆಲಮ್ಮಳು ರೆಡಿ ಆದುಲ್ಲೆ ಆಯ್ಕೆ ಭಾರಿ ಖುಷಿ ಇತ್ತೆ ಏಪತ್ತುನಲ್ಲ ಜಾತ್ರೆಗೆ ಹೋಗುದಿಲ್ಲ ತಂಚಾದು ಆಯ್ಗೆ ಲೆಡ್ಡೆ ಹಾಕೊಂಡು ಪೋಯರೆ ಎಂಕ್ಲ ಮುಲ್ಪಾರ್ದ ಆಜಾರೆ ಆಜಿ ಮುಕ್ಕಲನಾಗ ಪಿದಾಡ್ದ ಆಡೆ ರೀಚ್ ಆನಾಗ 7 ಖರೀದಿ ಪೋಡು ಟೈಮ್ ತೂತ ಜಾನ್ ಟ್ರಾಫಿಕ್ ಮಾತ ಇತ್ತನು ಅಂಚದೊಂತ ಲೇಟ್ ಲಾತಂಡು ಜಾತ್ರೆದ ಅಲ್ಪ ಎಂಕ್ಲ ಕೈ ಮುಗಿದು ಬೊಕ್ಕ ಎಂಕ್ಲೊಂಜಿ ರಿಲೇಷನ್ ಇಲ್ಲಡೆ ಹೋದು ಅಲ್ಪ ವನಸ್ ಮಾತ ಮಂತದ್ದು ಬೊಕ್ಕ ಬತ್ತ ಎಂಕ್ಲ ಟೆಂಪಲ್ದ ಚೂರು ಕ್ಲಿಪ್ಪಿಂಗ್ಸ್ ಎತ್ತನೆ ಆಯ್ತೆ ಇದೆಲ್ಲ ವೀಡಿಯೋಸ್ ಪನ್ಪೇರೆ ಪೋತು ಜೈತೊಲಾಯಿ ಅಲ್ಪ ಮಸ್ತ್ ಬರ್ತಲ್ಲ ಇಜ್ಜಾನೆ ಎಂಕ್ಲ ಕೈ ಮುಗಿದು ಒಂಜಿ 10 ನಿಮಿಷ ಉಳ್ಳದು ಬರ್ತಾತೆ ಬಾಳೆಗೆ ಅಲ್ಪ ತಿನಿಯರದ ಎತ್ತುಗೊರ್ದು ಬೊಕ್ಕ ಎಂಕ್ಲ ರಿಲೇಟಿವ್ಸ್ ನಡೆ ಹೋದು ಅಲ್ಪ ಒಣಸ್ ಮಾತ ಮಂತದ್ದು ಇಲ್ಲಡೆ ಬತ್ತ ಇಲ್ಲಡೆ ಬಂದಾಗ 11 ಗಂಟೆ ಕರಿತ್ತುಂಡು ಐಡಕ್ಕದಲ್ಲ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರೆ ಪೋಯಿಜಿ ಒಂದು ನೆಕ್ಸ್ಟ್ ಡೇ ಬಾಲೆನ ಅಂಗನವಾಡಿಲೆ ತಂದು ಪೋಂತೆ ಸಮ್ಮರ್ ಹಾಲಿಡೇಸ್ ಅಂದು ಅಂಗನವಾಡಿ ದಾಕ್ಲೆಗೆ ಇಜ್ಜಿ ಮುಲ್ಪ ಕೇರಳ ಅಂಗನವಾಡಿಗೆ ಇಜ್ಜಿ ಅಂಚೆ ಅದು ಶಾಲೆಗಳ ಪೋಂದೆ ಮಸ್ತ್ ದಿನ ಆದಿತ್ತುಂಡು ಆಯ್ನ ಅಕ್ಕ ಒಬ್ಬರು ಇತ್ತಲ್ಲಂದು ಇನಿ ಅಂಚೆ ಪೋಂದುಲ್ಲೆ ಮುರಾಣಿ ಜಾತ್ರೆಗೆ ಹೋಗಿ ನಡೆದು ಬುಕ್ಕ ಕೊಂಚಾಡಿ ಜಾತ್ರೆಗೆ ಹೋಗಿ ನಡೆದು ವ್ಲಾಗ್ನ ಕಂಟಿನ್ಯೂ ಮಂತೀಜಿ ಅಂಚೆ ತೈ ನಿತ್ಯ ನೆಟ್ಟು ಕಂಟಿನ್ಯೂ ಅಂತ ಒಂದುಲ್ಲೆ ಬಾಲೆನೆ ಶಾಲೆಗೆ ಎತ್ತನೋದು ಬಿಡ್ದು ಬತ್ತದಾಂಡು ದೊಂಬುಡು ಹೋದು ಸಾಕಾಪುಂಡು ಬಚ್ಚಿದು ಪೋಂಡು ಇಲ್ಲಡೆ ವಾಪಸ್ ಎತ್ತನಾಗ ಇನಿ ಬುಕ್ಕಳೊಂತೆ ಮುಗಾಲಿತ್ತು ಅಂಚದಾತ ಗೊತ್ತಾಯಿಜಿ ಅಂಚತ್ತೆ ಕುಂಟುಪುರ ಅರ್ಧದ ಆತಂಡೆ ಕಡೆ ಬೇಗ ಅರ್ದಿಯೇನಿ ಕುಂಟು ಅಂಚತ್ತೆ ನಾನು ಅಡಿಗೆದ ಬೇಲೆ ಅವಡು ಕಜಿಪ್ ಮಾತಾದ ಅವಡಾತಿ ಬಯ್ಯಾಗ ಮುಲ ಐಲ ಟೆಂಪಲ್ಡ್ ಜಾತ್ರೆ ಅವಂತುಡು ಮುರಾಣಿದ ಬುಕ್ಕ ಅಂಚ ಮುರಾಣಿ ನಿಂಚಿ ಪೋಯಾರನೇ ಆತಿಜಿ ಅಂಚೆ ಇನಿವರ ಪೋದು ಬರ್ಕ ಅಂದು ಅಂಚ ಬಯ್ಯಾಗ ಆಡೆಗ್ಲ ಪೋಡು ನೈಟ್ ಜಸ್ಟ್ ಅವರ ಪೋದು ಬರ್ಕ ಅಂದು ಕೋಡೆ ಬೇಡಿ ಅಂಚದ ಇನ್ನಿದ ಆದ ಉಂಡು ಗೊತ್ತುಜೆ ಅಂಚ ಪೋದುವರ ಕೈ ಮುಗಿದು ಬರ್ಕ ಅಂದು ಒಂದು ನೈಟ್ ಟೆಂಪಲ್ ಪೋಣಾಗದ ಕ್ಲಿಪ್ಪಿಂಗ್ಸ್ ಎಂಕ್ಲೊಂಜಿ 7 ಅಂಗ ಪಿದಾಡ್ದ ಒಂದು ಹೊಸಂಗಡಿದ ರೋಡು ಮುರಾಣಿ ಇಂಚಿ ಪಾಯಿನಾತೆ ಮಸ್ತ್ ಶೋಕ್ ಉಂಡು ರೋಡ್ ಮಾತ ಹೈವೇ ಮಸ್ತ್ ಶೋಕ್ ಆದಾತಂಡು ಯಾನಿ ಟೆಂಪಲ್ಗೆ ಒಂದುವೆ ಫಸ್ಟ್ ಟೈಮ್ ಬರ್ಪುಣೆ ಈತೆಂಟ ಬೈಜಿಡೆಗೆ ಮಸ್ತ್ ಶೋಕ್ ಉಂಡು ಟೆಂಪಲ್ ಭಜನೆ ಮಾತಾ ಒಂದಿತ್ತಂಡು ಎಂಕ್ಲ ಊರ್ದಾಕ್ಲ ಭಜನೆ ಎಲ್ಲ ಇತ್ತಂಡಲ್ಪ
ಕೈ ಮುಗಿದು ಮಾತ ಎಂಗ್ಲ ಪಿದೈ ಬತ್ತ ಮುಲ್ಪ ದಾದ ವಿಶೇಷ ಪಂಡ ದೇವರಿಗೆ ಮುಲ್ಪ ಮಲ್ಲಿಗೆ ಪೂನು ಮೂಲೆ ದೈ ನಡ್ತೇರಿ ಐದೇ ಕೊಯ್ದು ಕಟ್ಟುನೆಗೆ ಮಸ್ತ್ ದೈ ಇತ್ತುನು ಮಲ್ಲಿಗೆದ ಮುಲ್ಪಲ್ಲ ಉಂಡು ಅಂತೆ ಬುಕ್ಕಂತೆ ಬುಕ್ಕೊಂಜಿ ತಿಕ್ಕಡಿ ಇತ್ತನ ಐತ ವೀಡಿಯೋ ದೆತ್ತಿಜಾನೆ ಮಸ್ತ್ ದೈಟ ಆದಿತ್ತಂಡೆ ಅಲ್ಪನೆ ಪೊಂಜನಾಗ್ಲು ಪೂರ ಕಟ್ಟದು ದೇವರಿಗೆ ದೀಪುನೆಗೆ ಐದು ಬೊಕ್ಕಲ್ತ ಸಂತೆ ಮಾತ ತೂದು ಕೆಲವು ಸಂತೆ ಎತ್ತಂಡೆ ಸಂತೆ ಮಾತ ತೂದು ಗೋಬಿ ಬೊಕ್ಕ ಬಾಲೆಗೆ ಐಸ್ ಕ್ರೀಮ್ಗೆ ಅವು ಪೂರ ತಿಂದದ್ದು ಬತ್ತ ಬನ್ನಾಗ ಹೊಸಂಗಡಿ ಹಿಡ್ದಂತೆ ಎಂಚಿ ಕಣಿಲಾಡು ಬ್ರಹ್ಮಕಲಶ ಒಂದುಂಡು ಕೆಲವರಿಗೆ ಗೊತ್ತಿಪ್ಪು ಅಂಚ ಆಡೆಗೆ ಹೊರ ಪೋದು ಬರ್ಕ ಅಂದೆ ಇನಿ ಖಾಲಿ ಹೊರಗಾಣಿಕೆ ಬರಿಯರಿಗೆ ಬೇಲೆ ಮಾತ ಆ ಒಂದಿತ್ತಂಡೆ ಅಂಚೆ ಜಸ್ಟ್ ಅವರ ಟೆಂಪಲ್ನ ತೂದು ಬರ್ಕ ಅಂದೆ ಮಸ್ತ್ ಶೋಕ್ ಲೈಟಿಂಗ್ಸ್ ಮಾತ ಮಂತಿತ್ತೇರು ಉಳೈದ ಮಾತ ಲೈಟಿಂಗ್ಸ್ ಮಾತ ಬೇಲೆ ಆ ಒಂದಿತ್ತಂಡೆ ನಾಟಕ ಇತ್ತಂಡಿ ಆಂಟಿ ಅಂಕಲ್ ಅಂಚೆ ಐನ್ ಒಂತೆ ಬರ್ತತಿಯ ಅರವಿಂದ್ ಬೋಲ್ಲಾರನ ಕಾಮಿಡಿ ಮಾತ ಇತ್ತಂಡೆ ಅಂಚೆ ಆರ್ನ ಒಂತೆ ಸೀನ್ ತೂದು ಬೊಕ್ಕ ಬತ್ತ ಎಂಕ್ಲು ಇಲ್ಲಡೆ ಬಣ್ಣ 12 ಗಂಟೆ ಆಯ್ತಂಡೆ ಅಂಚ ಇಲ್ಲಲ್ಲ ವನಸ್ತದಲ್ಲ ಮಂತಿಜ್ಜಾಂಡ್ ಅಂಚೆ ಹೋಟೆಲ್ ಹಿಡ್ದೆ ಪಾರ್ಸಲ್ ಕೊಣೋಯ್ನೆ ಟೆಂಪಲ್ ತುಲೆ ಪಿದೈಡ್ದು ಎಂಚೆ ತೋಜುಂಡು ಲೈಟಿಂಗ್ಸ್ ಮಾತ ಅದನ್ನ ಮಸ್ತ್ ಶೋಕು ತೋಜು ಅಂತುಂಡು ನನ್ನವರ ಟೆಂಪಲ್ಗೆ ಬರಿಯರುಂಡು ಒಂದು ದಿನ ಕರೀದು ಬರ್ಕ ಅಂದ ಅತ್ತಿಗೆ ನಾಲ್ಕು ಪುರ ಬರ್ಪೇರೆ ಐದು ಬೊಕ್ಕರ ಬರ್ಕ ಅಂದ ಅಪ್ಪಗ ಮಸ್ತ್ ವಿಡಿಯೋ ರೆಕಾರ್ಡ್ ಮನ್ಪು ತೊಗೊಂಡ್ಬೆ ಇನ್ನು ಜಸ್ಟ್ ಚೂರು ವಿಡಿಯೋ ಮಂತನೇ ಐತಿ ಹೊಸಂಗಡಿ ಹಿಡಿದು ಬನ್ನಾಗಣೆ ಫ್ರೈಡ್ ರೈಸ್ ಬೊಕ್ಕ ಚಿಲ್ಲಿ ಚಿಕನ್ ಕಣತ್ತನೆ ಅಂಚೆತ್ತನ ನಾನು ತಿಂದು ಜೆಪ್ಪೋಡು 12 ಗಂಟೆ ಕರಿಂಡು ಬಾಲೆಲ್ಲ ಜೆತ್ತದಿಜ್ಜಂಡ ಮಧ್ಯಾಹ್ನ ಕೊಂತ ಜೆತ್ತಿತ್ತೆ ಅಂಚೆ ಅದನ್ನ ಇದ್ರೆ ಬತ್ತಿಜ್ಜ ಆಗ್ಲ ಈ ವ್ಲಾಗ್ ಬೇತಿದಾಲ್ ಶೇರ್ ಮಂತಿಜ್ಜಿ 2-3 ತಿಕ್ಕದ ಜಾತಿದಾನೆ ಶೇರ್ ಬಂತೆ ಒಂದೊಂದು ಎಲ್ಲಿಯ ವ್ಲಾಗ್ ಆದಿತ್ತು ನಾತೆ ಜಾತ್ರೆದ ವ್ಲಾಗ್ ಇತ್ತೆ ಇಂದೊಂದು ಎಲ್ಲಿಯ ವ್ಲಾಗ್ ಆದಿತ್ತೇನೆ ಮಸ್ತ್ ಎಲ್ಲಿಯ ವ್ಲಾಗ್ ಅಂದೆ ಪಣೋಲಿಂದು ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಬೆ ನೆಕ್ಸ್ಟ್ ದ ವ್ಲಾಗ್ ಎಂಕ್ಲಲ್ಪದ ಜಾತ್ರೆದ ವ್ಲಾಗ್ ಆದಿಕೊಂಡು ದಾದ ಮಾತ ಸ್ಪೆಷಲ್ ಮಂತ ದಾದ ಮಾತ ಗಮ್ಮತ್ ಇತ್ತಿನ ನಂಡದು ಶೇರ್ ಮಾಡ್ಪೆ ಅತ್ತಿಗೆ ನಾಲ್ಕು ಮಾತ ಬರ್ಪೇರು ಅಂಚೆ ಅದು ನೆಕ್ಸ್ಟ್ ದ ವ್ಲಾಗ್ ಗಮ್ಮತ್ತದ ವ್ಲಾಗ್ ಆದಿಕೊಂಡು ಇನ್ನಿತ ವ್ಲಾಗ್ ನಿಗ್ಲೆ ಇಷ್ಟ ಆದಿತ್ತಿನ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚನೆ ಇನ್ನಿತ ವಿಡಿಯೋ ಎಂಚಾತನ ಪಂಡದು ಕಮೆಂಟ್ದ ಮೂಲಕ ತೆರಿಪಾಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.